ಪ್ರಿಯ ವೀಕ್ಷಕರೇ, ತುಳುನಾಟ ವೇತೋ ಲೋಕೋ ಚಾನಲ್ ಮಿನ್ಕೊಂದುಲ್ಲ ಐಟ್ ಮಾಮಲ್ಲ ಮಟ್ಟಿಗೆ 30 ಇಲ್ಲಡ್ ತೂಪು ನಂಜಿತ್ ನಮ್ಮಲ್ಲ ಚಾನಲ್ ಪನ್ನಗ ಎನ್ನ ಈ ತುಳುವ ಚಾನಲ್ ವೀಕ್ಷಕ ಬಂದುಲೆ ಈ ತುಳುವ ಚಾನಲ್ ಉದ್ದೇಶದಾದ 30 ಇಲ್ಲಡ್ ನಡಪುನ ಕೋಲ ತಂಬಿಲ ಬಾಯಕೆ ಈನತ್ತನಲ 30 ಇಲ್ಲಡ್ ಇಲ್ಲಡೆ ಕೂತೊಂದು ಲೈವ್ ತೂಪು ನಂಚಿನ ಅವಕಾಶ. ಪ್ರಿಯ ವೀಕ್ಷಕ ಬಂದುಲೆ ಯಾನಿಗಲ ಗೋಸ್ವಾಮಿ ಯಾನಿ ಈ ಇಲ್ಲಗ ಬೈದಿನ ಉದ್ದೇಶದಾದ ಈ ಇಲ್ಲದ ಪೊಂಜು ರತಿಯಕ್ಕ ಅರ್ನ ಮಗಲು ಅಮೃತ ಪುಗರ್ತೆದ ಸೋನಿ ಚಾನಲ್ದ ಲಿಟ್ಲ್ ಚಾಂಪ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಫೈನಲ್ ಪ್ರವೇಶ ಆತಲು ಅಲ್ನವಲು ಡ್ಯಾನ್ಸ್ದ ಪೂರ್ವ ತಯಾರಿ ಆವನಿರ್ದವರ ಅದ ಮುಟ್ಟಗ ಅಲ್ನ ಸಾಧನದ ಬಗ್ಗೆ ಅಲ್ನ ಅಪ್ಪೆಡ ಅವನಿಂತ ನಮ್ಮ ಸಂದರ್ಶನ ಮಲ್ಪನಲ್ಲ. ರತಿಯಕ್ಕ ಇತ್ತೆ ಕ್ಯಾಮರಾ ಸೀದಾ ಅರ್ನ ಅಮ್ಮ ನಡೆಗೆ ಅಯ್ಯ ಈ ಪೊಂಜು ನಟೆ ಮಗಲು ಅಲ್ಲ ಲೋಕಲ್ ಡ್ಯಾನ್ಸ್ ಮಲ್ಪನ ಬ್ಯಾಗ್ ಬುಕ್ಕಿಯಲ್ಲಿ ಮಾಡೋಣ ಹೋಗುಂತುಡು ನನ್ನ ಓಲ್ಲ ಸೋನಿ ಚಾನಲ್ ಡೋಲ್ಲ ಮಗಲು ಫಸ್ಟ್ ಪ್ರೈಸ್ ಹಾಕಿ ಹೇಳ್ದ ಈ ಪೊಂಜೋಡ ನನ್ನ ಪಾತಿರ್ಲಕ್ಕ ನಿಜ ಅಂತ ಒಂದು ಮಿನಿಟ್. ಹಲೋ ಅಂದ ಯಂಗ್ ಗೋಸ್ವಾಮಿ ಓ ನಾಯ್ದ ಮಿತ್ತು ಮರ ಬಿಡ್ದು ನಾಯ್ದ ಇಲ್ಲದಾರ ಕಾಲ್ಯ ಅವೇಂಚೆ ನಾಯ್ದ ಮಿತ್ತು ಮರ ಬಿಡ್ದು ನಾಯ್ದ ಇಲ್ಲದಾರ ಕಾಲ್ಯ ಅಪ್ಪನು ಓ ಇಲ್ಲದಾರ ಮರಟ್ಟಿತ್ತೇರ ಎಲ್ಲ ಗಡ್ಪನಾಗನ ಸಾರಿ ಓಕೆ ಯಾನೊಂದು ಮೂಲ ಸಂದರ್ಶನ ಬೈತೆ ಅವಿ ನಿಂಗೆ ವಾಟ್ಸಪ್ ಕಡಪ ಯಾನ್ ಪಾಡುವೆ ಅಂದ ನಾನು ಬೊಕ್ಕಲ್ಪೆ ಓ ರತ್ಯಕ್ಕ ಹೊರ ಬಿದಾಯ್ ಬಲಿ ಬೊಕ್ಕರ್ದಂತೆ. ಹಲೋ ಒಂದು ಅಮ್ಮಿ ನಮ್ಮ ರತಿಪಿಕಿ ಹಾ ಓವು ಅವು ಆಪುಜಮ್ಮ ದುಂಬು ಸತ್ತಾನ ಭಕ್ತಿ ಸುಧಾರ್ ಪೊಡ್ ಬಂದು ಕೈಟ್ ಪಾಡ್ದು ಕೊರೊಂದಿತ್ತಾರೆ ನಾವು ಮಾತಾ ಆಪುಜಿ ಓವು ನನ್ನದ ಡ್ಯಾನ್ಸ್ ದ ರೇಟ 50,000 ಅಂದ್ ఒక 5 ಸ್ಟಾರ್ ಹೋಟೆಲ್ ಬಿರಿಯಾನಿ ఒక 1 ಕ್ರೇಟ್ ಕಿನ್ಲೆ ಸೋಡಾ ఒక ಬೋದು ಬರ್ರೆ ಗಾಡಿದ ವ್ಯವಸ್ಥೆ ಮಲ್ತು ಕೊರಿಯರಡೆ ಎನ್ನ ಅಮ್ಮಿನ ಡ್ಯಾನ್ಸ್ ಬುಕ್ ಮಲ್ಪಲೆ ಇಚಿನ ಬರ್ಚಪ್ಪ ಯಾನ್ ಬಿಸಿ ಉಲ್ಲ ದೀಪ ಓ ಗೋಸ್ವಾಮಿ ಇದಾನ್ ಬೆ ಜಾಲ್ಡ್ ಯಾನ್ ಇಂಚಿನ ಬಂದುರೆ ಪಾಸ ದೈತಾದ ಬಿದಾರ್ದಿನಿ ಯಾನ್ ಬಾಂಬೆ ಬಿದಾರ್ ನಿಂಬೆ 3 ಗಂಟೆದ ಪ್ಲೇಟೆಡ್ ಎತ್ತು ಗಂಟೆದ 3 ಗಂಟೆದ ಪ್ಲೇಟೆಡ್ ಓ ಪ್ಲೇಟೆಡ್ ಗೋಲಿ ಬಜೆಲ್ಲ ಚಟ್ನಿಲ ಉಂಡ ಅವತ್ತು ಬೆ ಪ್ಲೇಟ್ ಅವ್ ಫ್ಲೈಟ್ ಅವೇ ಅಂಚ ಬಾಂಬೆದು ಕೋರಿಗಾಪುರ್ನ ಪೋನು ಎರ್ನ ಕೋರಿಗಾಪುರ್ ಬೆ ಡ್ಯಾನ್ಸ್ ಕಲ್ಪವನ ಅವ್ ಕೋರಿಯೋಗ್ರಾಫರ್ ಮಾರೆ ಕೋರಿಗಾಪುರ್ ಅತ್ತು ಏಕ ಇಂಗ್ಲಿಷ್ ಪೂರ ಬರ್ಪುಂಡ ಮಾತ್ರ ಬಾತಿಡು ಅರ್ಧ ಇಂಗ್ಲಿಷ್ ಬಾತಾರೆ ಅಲ್ಲಿ ಬಕ್ಕಡೆ ಇತೆ ಇರೆ ಫ್ಲೈಟ್ 3 ಗಂಟೆಗದ ಅದ ಮುಟ್ಟ ಇರೆಗೆ ತೀರ್ನ ಮಗಲ್ನ ಸಾಧನದ ಬಗ್ಗೆ ಕೆಲವು ಸಂದರ್ಶನ ಮಲ್ಪರನು ಯಾನು ಕೆಲವು ಪ್ರಶ್ನೆಗೆ ನೋಯಿ ರಪ ಉತ್ತರ ಬರೋಡು ಗೊತ್ತಂಡ ಅಂದಂಬೆ ನಿನ್ನ 30 ಇಲ್ದ ಚಾನೆಲ್ಗೆ ದಾಯಕ್ ಬೆ ಸಂದರ್ಶನ ಅವೆಡ್ಲೋಲ ಮುಂಜಿ ಮೈಕ್ ಕಟ್ಟಿದು ಜೋರ್ ಬೊಬ್ಬೆ ಪಂಡ 30 ಇಲ್ಲದಾಗ್ಲೆ ಕೇನು ದಾಲಾಜಿ ಇರ್ತಿ ಯಾನ್ ಪ್ರಶ್ನೆಗೆ ಉತ್ತರಗಳು ಆಗ ಸುರುತ ಪ್ರಶ್ನೆ ಇರ್ನ ಅಮ್ಮಿ ಇಂಚ ಒಡ್ಡ ಅಲ್ಲ ಪಿರೌಡಿ ಇರುತ್ತೀರ ಅಲ್ಲ ಪಿರೌಡ್ ಕಂಡಾಪಟ್ಟೆ ಜನಂಬೆ ಯಾನ್ ತುಂಪಾರೆಜಿ ಅಡಿಗೆ ಮಾತ ಪಿರಚಾರಿ ಪೊರ್ಜೋ ಈನ ಮಾತಿರ್ನಿ ಅಂಚತ್ತು ಅರ್ನ ಮಗಲಿಗೆ ಬ್ಯಾಕ್ ಸಪೋರ್ಟ್ ಸುರುಕಾದ ಎನ್ನ ಊರ್ದಕಲು ಬೊಕ್ಕ ನೆರೆ ಕರೆದಕ್ಲು ಅವೆಡ್ಲ ಜಾಸ್ತಿ ಆದ್ಯಾನ ಈ ಸಂದರ್ಭ ನೆನಪುನು ಉಲ್ಲೈಡ್ ಮಂಚ ಹೊಡಿತಿನ ಏರಿ ಮಂಚ ಹೊಡಿತ್ನಾರಿ ಏರಿ ಮಂಚ ಹೊಡಿತಿನ ದೈವಂಬೆ ಇನಾತ ಬೊಚ್ಚಂದಿ ನೆನ್ನ ಹಲ್ಕಿ ನಾಯಿ ನಿರೋಚಿ ಚಾನಲ್ ಬರ್ಪುನು ನಿರೋಚಿ ಬರಡಿ ನಿನ್ನ 30 ಇಲ್ಲಗತ ಈ ಮುಂದುವರ್ಸು ಅಕ್ಕ ಇತೀರ್ನ ಮಗಲ್ ಮಲ್ಲ ಡ್ಯಾನ್ಸರ್ ಇರೆ ಡ್ಯಾನ್ಸರ್ನ ಅಮ್ಮ ಇರೆಗ್ದಲ್ಲ ಡ್ಯಾನ್ಸ್ ದ ಅನುಭವ ಉಂಡ ಇದಾದ ಮಾತಿರುವಂಬೆ ನಿಕ್ಕಿತೇನ ಡ್ಯಾನ್ಸ್ ಬಗ್ಗೆ ಗೊತ್ತುಜ ನಮ್ಮ ಊರುಡು ಓಲ್ಲ ಮಾದ್ರಿಂಗೆ ಅಂಡ ಆ ದೊಪ್ಪಡು ಪೊಂಜೊಲೆಡ್ ಸುರುಕು ಲಕ್ಕದ ನಲ್ಪುನಿ ಏರು ಯಾನತ ನಿಕ್ಕಿತೇನ ಡ್ಯಾನ್ಸ್ ಗೊತ್ತುಜ ತುಲಾ ಅವಿನೇ ಸೆಡ್ಡಿ ನೀನೇವು ಅವು ಗ್ರಿಪ್ ಗಂಬೆ ಉಂದಿನ ನಕ್ಕು ನೀನೆ ಆ ಉಪ್ಪಾಡು ಒಡೆ ಕೊಡತಂ ಪೋಪು ನೀರು ಮನೆ ಸಮಂಡೇರಿ ಈ ಪ್ರಾಯದ ನಾಲ್ಪುನ ಪ್ರಾಯನ ಇರ್ನ ಹಿಂಚ ಮರ್ಲೆಲ್ಲಕ ನಲ್ಪರತ ಇರೆ ಪ್ರಾಯ ತಂಡಿ ಒಂದ್ ನಿಮಿಷ ನಿನ್ನ ಕ್ಯಾಮರಾ ಚಾಲು ಉಂಡ ಎನ್ನ ಪ್ರಾಯ 32 ವರ್ಷಲ ಒಂದ ಚಿಲ್ಲರಿ ತಿಂಗಳು ಒಂದು ಚಿಲ್ಲರಿ ತಿಂಗಳು ಬಂಡ ಒಂಜಿ 120 ತಿಂಗಳು ಬೇ ಆಯ್ತಿರೆ 42 ವರ್ಷ ಅಂತ ಡೈರೆಕ್ಟ್ ಬಂತೋಲೆ ತೀವ ಬಾಂಬೆ ಕೋರಿಗಾಪುರ್ನ ಪೋ
आम्ही प्रॅक्टिस बोलतो त्याने आम्ही डल्लुला तुका आम्ही फोन करू दादा आम्ही ही चा भरतीच ना त्याने डल्लुला ಕ್ವಿಕ್ ಪಡು ಈ ಡ್ಯಾನ್ಸ್ ಇಡು ಫಸ್ಟ್ ಬರೋಡೆ ಈ ಫಸ್ಟ್ ಬೈಕ್ ಇಡು ಏನಿಲ್ಲ ಬರ್ಪಿನೇ ಬರ್ಸಿ ಹಾ ಯಾನ್ 3 ಗಂಟೆದ ಪ್ಲೇಟ್ ಇಡು ಬಾಂಬೆ ಬರ್ಪೆ ದೀಪೆ ಹಾ ಏನಿರೆ ಮಂಡೆ ಸಮಂಡಿ ಇರ್ನ ಮಗಳನ್ನ ಬೆಚ್ಚೋಡಿ ಹೆಂಗದೆ ಹಾಕು ನೀ ಬಕ್ಕರ್ದಂತೆ ಅವ ಅಭ್ಯಾಸ ಆತ ಏ ಅಭ್ಯಾಸ ಅಕ್ಕ ಇತ್ತೆ ಇರ್ನ ಮಗಳು ಒಂಜಿ ವೇಳೆ ಫಸ್ಟ್ ಬತ್ತೋಲೊಂದು ಎನ್ನಗ ಇತ್ತೆ ಇರ್ ಮೂಲುಲ್ಲಾರ ನನ್ನರ್ದು ಬೊಕ್ಕ ಓಲುಪ್ಪಾರು Are you ready? ಕಾಂಡ ಬ್ಯಾಂಗ್ಳೂರಿಲ್ಲ ಮಧ್ಯಾಹ್ನ ಚೆನ್ನೈ ರಾತ್ರಿ ಹೈದರಾಬಾದ್ ಅತ್ತಂಬೆ ಉಂಬೆ ಒರಾನಿ ಈತ್ ಕಡೆಗೆ ஒரு ಎಂಚ ಪೋಪೆಯಾ ಏನ ಪೋಪುನಿ ಏರಿಯವು ನಮ್ಮನೆಲ್ಲದ ಬರಿತಿಲ್ಲದೆ ಬೆಟ್ಟು ಬಾಣ IPL ಮ್ಯಾಚ್ ಬೆಟ್ಟು ಬಾಣ ಬುಕ್ಕಿ ಭಾಸ್ಕರತಿ ಎನ್ನದಾನೆ ಕಣ್ಣು ಪುಡದಿಂದ ಎನ್ನ ಇಲ್ಲ ಬರಿತೇನೆ ಎಂಕದಾನೆ ಪರಿಚಯ ಇಜ್ಜ ಅದಿಯ ಒಡೆ ಮುಟ್ಟ ಪಂಡ ನಮ್ಮ ಇಲ್ಲ ಅಲ್ಪ ನಾಯಿಡು ಉರ್ಡುಂಡಲ ಐಕಲ ಬೆಟ್ಟಿಂಗ್ ಪಾಡು ಒಡೆ ಮುಟ್ಟ ಡೇಂಜರ್ ಪಂಡ ಆಯ್ ಮೊರಣಿ ಎನ್ನ ಕಣ್ಣನೆಡ ಇರ್ನ ಬುಡದಿನ ಮೊಬೈಲ್ಗೆ 50 ರೂಪಾಯಿದ ರೀಚಾರ್ಜ್ ಆಪುಂಡು 500 ರೂಪಾಯಿ ಬೆಟ್ಟು ಬಾರ್ದಿನಿಯಾ ರೀಚಾರ್ಜ್ ಆತನ ರೀಚಾರ್ಜ್ ಆತುಂಡು ಖಾಲಿ 2 ಸೆಕೆಂಡ್ ಏರ್ ಮಲ್ದಿನಿ ಏನೇ ಇಂಚಿಡ 50 ರೂಪಾಯಿದ ರೀಚಾರ್ಜ್ ಮಾಡ್ತೀನಿ ಅಂಚಿಡ 500 ರೂಪಾಯಿ ವಸೂಲ್ ಮಾಡ್ತು ಸರಿ ತುಯ್ಯಾರ ಅದು ಯಾನ್ ಬನ್ನ ಒಂಜಿ ಓದಿತ್ತು ಕುಡ್ರಾಟ್ಲ ಬೋಂಡ ಮೂಜಿಲ ಬೋಂಡ ಇದು ತುಯ್ಯಾರತ್ತ ಮರ ಮೂಜಿಲ ಬೋಂಡ ಅಂದತ್ತ ಅಣ್ಣ ಏತ್ ಗಂಟೆ ಗೆಪ್ಪೇರಿಗೆ ಇನಿಯೇ ಗೆಪ್ಪೇರಿಗೆನಾ ಏನ ಪುನಃ ಮಾರೆ ಅವ್ನು ಮೂಜಿ ವಿಕೆಟ್ಲ ಬೋನ್ಗೆ ಯಾನ್ ಬನ್ನ ಒಂಜಿ ವಿಕೆಟ್ ಬೋದಿದ್ರು ಕುಡ್ರಾಟ್ಲ ಬೆರಿ ಬೆರಿ ಬೋನ್ಗೆ ಆಯ್ ನಾರಾಯಣಿ ಲಗಾಡಿ ಗೆತ್ತೆ ಏರ್ ನಾರಾಯಣಿ ಆಯ್ ವೆಸ್ಟ್ ಇಂಡೀಸ್ ದ ಬೌಲರ್ ಇನ್ನೊಮ್ಮೆ ಖಾಲಿ ಬೆಟ್ಟಿಂಗ್ ಇದೆ ಉಲ್ಲನ ಅತ್ತು ಎಂಕ್ ಏರ್ಪೋರ್ಟ್ ಬೋರೆ ಟ್ಯಾಕ್ಸಿ ಮಿನಿ ಬುಕ್ ಮಲ್ದನ ಇರೇ ಏರ್ಪೋರ್ಟ್ ಬೋರೇನು ಟ್ಯಾಕ್ಸಿ ಬುಕ್ ಮಾಡ್ದೆ ಅಂಡ್ ಅಡೀಗೆ ಒಂಜಿ ತಾಗಾಗನ ಸೀದೊಡು 500 ರೂಪಾಯಿ ಯಾನೀರು ಏರ್ಪೋರ್ಟ್ ಬೋರ್ಡ್ ದುಂಬು ಓಲಂಡಲ ಮಿಡ್ಲಿಡ್ ಕಾರ್ ಅಂತ ಅವರನ್ನು ಮುಂದಂತವನು ನಾನು ಇಲ್ಲಾರ್ದು ಪಿದಾಡ್ನಾಗ ಒಂದು ಮಲ್ತದೆ ಪಿದಾಡ್ ಈಗ ಆಕಳು ಮಂಗಳೂರ್ಲೆ ಬೆಟ್ಟು ಬಾರ್ ಸೈಯೊಡಮೆ ಬಕ್ಕರ್ದಂತೆ ಅಂದ್ಯಾ ಇಂದ ನಿನ್ನ ಟಿವಿ ಚಾನೆಲ್ ಓಲ ಪ್ರೋಗ್ರಾಮ್ ಕಮ್ಮಿತ್ತಿಡ ಆಯನ್ ಕುಲ್ಲದೊಂತೆ ಪ್ರೋಗ್ರಾಮ್ ಮಲ್ಪು ಆಯ್ಡ ಮಸ್ತ್ ವಿಷಯಲುಲ್ಲ ಏನೇ ವಿಷಯ ಹೊರ ಟಿವಿ ಚಾನಲ್ ಡೋಲ ಕಾಲಿತ್ನಿಗೆ ಹೊರ ಮೇಡ ಸಂದರ್ಶನ ಕುಲ್ಲದ ಬಾರಿ ಬಂಡೆಪ್ಪ ಜನಕಲ್ಡ ಬೆಟ್ಟಿಂಗ್ ಬಂಡ ಅಂಚ ಬೆಟ್ಟಿಂಗ್ ಬಂಡ ಇಂಚಾನ್ ಯಾನ್ ಕಡೆಯಕ್ ಬಂಡೆ ನಿನ್ನ ಸೈಡ್ ಹಿಡ್ದು ಈ ವೀಕ್ಷಕ ಬಂಧುಲಿಗೆ ದಾದ ಪನ್ ಬಗೆಂಡೆ ಮೇ ಸೈತು ಬತ್ನಿ ದಾದವನ್ನಿ ದಾದ ಪಂಡೆ ಒಂದು ಚಾನಲ್ ಒಂಜಿ ತಿಂಗಳು ತುಂಬು ಬಂದಾಪುಂದು 10 ವಯಸ್ಸಡಿ ಏತ್ಲದಾಗ ಸೈತು ಬತ್ನಿ ತಿತ್ತಡು ಕೂಡ ಮೊಬೈಲ್ ನಂಬರ್ ಕೊರೊಂದಿಲ್ಲಿ ಯಾನ್ ಬಿಜಿತ್ನಿ ಚಾನಲ್ ಕುಲ್ಲಾದೀನಿ ಗೊತ್ತು ಇನ್ನ ಕರ್ಮ ಬಿಸಿ ಪುನಿ ಮಲ್ಲ ಆಟ ಪೋಡು ಜನ ಮೊರಣಿಂಗಿ ನಾನು ಬಯದನ ಫೋನ್ ಮಲ್ತ ಓಲ್ಲ ಮಾರ ಗೆಂಡ್ ಒಂದು ಮಿನಿಟ್ ನಾನು ಬಿಸಿ ಇಲ್ಲ ನಮ್ಮ ಬ್ಯಾಡ್ಮಿಂಟನ್ ಪ್ಲೇಯರ್ ನಮ್ಮ PV ಸಿಂಧು ಇದ್ದಲ್ಲ ಅಲ್ಲಿಗೆ ತೆಂಡೂಲ್ಕರ್ ಕೊಡ್ತಿನ BMW ಕಾರ್ದುಲೈ ಅಲ್ಲಿ ನೋಟು ಕುಲ್ದು ಅಲ್ಲ ಇಂಟರ್ವ್ಯೂಗೆ ಎತ್ತೊಂದುಲ್ಲ ಯಾನ್ ಕೊಂಚ ಬಾರಿ ಖುಷಿ ಅಂಡ್ ಯಾ ಬಂಡೆ ಅಣ್ಣ ಒಂಚೂರು ಪಿರಮು ಕುಡ್ಲ ಪಿರವನ್ನ ಟಿಕೆಟ್ ಯಾನ್ ಗೆತ್ತೊನ್ವೆ ಒಮ್ಮೆ ನಮ್ಮ ಲೋಕಲ್ ಬಸ್ ಎನ್ನ ರಡ್ಡು ಸೀಟ್ ದುಮ್ಮು ಕುಲೊಂದು PV ಸಿಂಧು ನೋಟು BMW ಕುಲ್ದೆ ಅಂದ್ರೆ ಲಾಸ್ಟ್ ಅಲ್ಲ ತಗಲ್ ಬಜ್ಜಿ ಎಂಚಿನ ತಗಲ್ ಬಜ್ಜಿ ಗೊತ್ತುಂಡೆ ಮೊರನೊಂದಿನ ರಾತ್ರಿ 3 ಗಂಟೆ ಆತನ ಕಾಂಡ ಯಾನ್ ಇಲ್ಲ ಬೋದು ಟಿವಿ ಚಾನಲ್ ಮಲ್ಪೆ ಒಮ್ಮೆನ ಚಾನಲ್ ದ ನಡುಟು ಒಮ್ಮೆ ಮಲ್ಲ ನೀರ್ದ ಅಲ್ಪ ನಡುಟು ಉಂದುದೆ ಅಂಚಿಂಚಿಡ್ ಬರ್ಸಬ್ರ ಬರೊಂದು ಅಂಚಿಂಚಿಡ್ ನೀರ್ ಪುರ್ರಾಟೊಂದು ಗೆಲ್ಲು ಪುರ ಪೂರೊಂದುಲ್ಲ ಒಮ್ಮೆ ಮತ್ತಿಡುದು ಕಲ್ಕೊಂದುಲ್ಲೆ ವೀಕ್ಷಕ ಬಂದುಲೆ ಇನಿ ರಾಜಸ್ಥಾನೋಡು ಬಾರಿ ಮಲ್ಲ ಬರ್ಸ ಎನ್ನ ಜೀವದ ಹಂಗನ್ಲ ಬಿಡ್ತಲ್ಲ ನಿಗಲಿಗೆ ನ್ಯೂಸ್ ಕಾಣ ಒಂದುಲ್ಲ ಎತ್ತು ಬಾರಿ ಖುಷಿ ಅಂಡ್ ನಮ್ಮ ಮುಪ್ಪು ಇಲ್ಲದ ಚಾನಲ್ ದ ಒಂಜಿ ರಾಜಸ್ಥಾನ ಮುಟ್ಟ ಪೋತೆ ತಂದು ಯಾನೊಂಚೂರು ಟಿವಿದ ಮುಟ್ಟ ಪೋ ತೂಪಿಂದಾದ ಉಮೇನ ಪಿರೌಡು ನಮ್ಮ ಬರೀತಿಲ್ಲದ ನಾಯ್ಕೇರಿ ತಾರೆಡ್ತಿರ್ ಜತ್ತೊಂದುಲ್ಲೆ ಉಮೆ ನಮ್ಮ ನಾಯ್ಕೇರ್ನ ಬಾಕ್ಯಾರಿಗೆ ಫುಲ್ ದಂಡೆ ಕಟ್ಟಕ್ಕೆ ಹಾಗೆ ನೀರು ಪೂರ ದಿಂಜದು ಜೋಕುಲ್ಡ್ ಅಂಚಿಂಚಿ ನೀರು ತೇಪರ ಅನ್ಪಿನ್ ఒక అంచి జోకులు పుర గెల్లు దక్కులు మీరు నడుటుంది అనిపిని ఆ రాజస్థాన్ అంది అలా లాట కొట్టి అగా అగా అవుబుడ్లే అవుతే ఇరు కౌంట్ ఆపుజీ అగా ఇతే ఇన్న మగలు మల్ల డాన్సర్ అంచని వేదికడి ఏర్ల ಒಂಜಿ ವೇಳೆ డాన్సర్ నగులు కైకొర్న ఇరే వేదికే పోతిన అనుభవం ಉಂಟು ಆರು ವೇದಿಕೆ పోతిನ ಅರೆಗ ಅನುಭವ ನಾನು ಎಂಕ ಅನುಭವ ಉಂಟು ಎಂಚಿನೆ ಆನೊಂಜಿ ನಮ್ಮ ಅಮ್ಮಿನ ಡ್ಯಾನ್ಸ್ ತೋರ ಎಲ್ಲ పోತಿದ್ದೆ ಅವಳು ಆರ್ಗನೈಸರ್ ನಗುಲು ಬಂದಿರು ಒಂಜಿ ರಾರ ಡ್ಯಾನ್ಸ್ ಮಾಲ್ಪುನ ಪೊಣ್ಣು ಹೋಯ್ತಿ ಏರ್ಲ ರಾರ ಡ್ಯಾನ್ಸ್ ಮಾಲ್ಪೋರಂದು ಈ ಪುರ್ಜೊಲ್ಲ ಐತೊಂದು ಬೋಂಡ್ರು ರಾರ ಡ್ಯಾನ್ಸ್ ಮಾಲ್ಪರೆ ಪದ್ಯ ಸುರ್ವಾಂಡಿ ಈ ಪುರ್ಜನ ಸುರ್ವಾಂಡಿ ಇಂಚೆನೆ ಕಂಪ್ಲೀಟ್ ನಲ್ತಿನ
ಲಾಸ್ಟ್ಗೆ ನಮ್ಮ ಮಂತ್ರವಾದಿ ಬಾರ್ದಿನಾರು ಬಂಡೇರ್ ಮೆರಡ ಬತ್ತದ ಮಂಡೋಲೋಡು ಕುಲ್ಲೋಡು ಈ ಪೊಂಜ ಒಡೆ ಮಂಡೋಲೋಡು ಕುಲ್ಲು ಇಲ್ಲಡ ತಂಡಸಡು ಕುಲ್ರೆ ಬಂಗಾಪುನಂದೇ ಇಂಗ್ಲಿಷ್ ಕೊಮ್ಮಡಕಂತ ಕುಲ್ಲಾದ ಈ ಪುಂಜ ಕುಲ್ಲರಾಪುನ ಬೊಕ ಮಂಡಲದ ಪೊಡಿ ನೀಡಿ ಪೂಜಿನ್ ಬೊಕ ಹಲೋ ಅಂದ ಅಂದ ಇನ್ನಿತ ಮ್ಯಾಚ್ ಇಡ ಅದು ಇನ್ನಿತ ಮ್ಯಾಚ್ ಇಡು ಮುಪ್ಪೊಡು ಎಂಕುಲ್ ತಿನ್ಪ ಅದು ನಿಗುಲ್ ಕಕ್ಕಲೆ ಅಂದ್ ಎಲ್ಲ ಪತ್ತೆಡು ಎಂಕುಲ್ ತಿನ್ಪ ನಿಗುಲ್ ಕಕ್ಕಲೆ ತಿನ್ನಕ್ಲೆ ಉಂದಾಣೆ ಬರೆಯ ಸುರುಕ್ ಏರೇರ್ ಕಕ್ಕಿನೇನು ಏರೇರ್ ತಿನ್ಪಿ ಬೊಕ ಅಲಕ್ಕ ಪೋಯ್ ಬೊಕ ಆಯನೆ ಕಕ್ಕುನು ಆಯನೆ ತಿನ್ಪಿ ಬೆಟ್ಟು ಮಾಡ್ರೆ ಬಲ್ಲಿಮೆ ಬೆಟ್ಟು ಬಾರ್ದು ಬೊಕ್ಕ ಅಲಕ್ಕ ಲಾಸ್ ಆಯ್ಬೊಕ್ಕ ಮನದಾನಿ ಓಲೋಲು ಕಕ್ಕೇಳಿ ರಾಯ್ಬೊಕ್ಕನೆ ಗೊತ್ತಾಪುನು ಹೇಗೆ ನೀಕೊಂಜಿ ಎಲ್ಲಿ ಉದಾಹರಣೆ ಮನ್ಪೆ ಏಕಲ್ಪ ಅವರ ನಿನ್ನಂಚಿನ ಒರಿ ಫುಲ್ಲು ಬೆಟ್ಟು ಬಾಡ್ನಾರ ಅಲಕ್ಕ ಲಾಸ್ ಆದ್ ಓಲಾ ಪೋದು ಬೊಕ್ಕ ಸೂಸೈಡ್ ಮಲ್ತೊಂಡೆ ಅಣ್ಣಾರ್ನ ಮಗಲು ಈ ಸರ್ತಿ SLCಡು ಬೇರೆ ಇಲ್ಲಾಡು ಬೇಲೆ ಮಲ್ತದು ಅಗಲ ಇಲ್ಲಾಡು ಚಾಕಿರಿ ಮಲ್ತದು SLCಡು 85% ಮಾರ್ಕ್ ಗೆದ್ದು ಫಸ್ಟ್ ಬೈದೋಲ್ ಗೊತ್ತುಂಡ ಅಡೀಗು 500 ರೂಪಾಯಿ ತಾಗನ ಯಾನರ್ನ ಮಗಲು 85% ಗೇದಿ ನಿಂದ ನಿಕ್ಕ ಪಾಡ್ಪಣೆ ಮನ್ಪುಲ್ಲು ಬೆಟ್ಟು ಬಾಡ್ರೆ ಬಲ್ಲಿ ಮಾರ ಮಾರ ಅಂತ ಇಡೀ ದಿನ ಬೆಟ್ಟು ಬಾಂಡ ನಂಗೆ ತಿಕ್ಕರೆ ನಮ್ಮ ಕೈಟಿನ ಮಜಾ ಉಂಡ ಮಜ್ಜಾ ಪನ್ನಗೆ ಕೊಂಚ ರಪ್ಪ ನೆನಪಾಣ ಎಂಕು ಗೊತ್ತಿತ್ತಿನ ನಾಲೆಜ್ ಪ್ರಕಾರ ಯಾನ್ ತೂತಿನ ಪ್ರಕಾರ ನಿನ್ನ ಸೊಂಟದಲ್ಲಿ ಒಂಜಿ ಕಪ್ಪು ಮಚ್ಚೆ ಉಂಟು ಯಾನ್ ಉಂಡು ಎನ್ನ ಜೀವದ ಹೆಂಗ್ ಗೊತ್ತು ಅಂದ ಅವನ ಫೋಟೋ 100 ರೂಪಾಯಿ ತಾಗ 100 ರೂಪಾಯಿ ತಾಗ ನೀರ್ ಮನ್ಬಾಗುಲ್ಲಿ ಆಗ ಇತ್ತೆ ಬುದ್ಧಿ ಬನ್ನಿ ಆತ ಮಕ್ಕಳ ಮಾತೆಜ್ಜ ಎನ್ನ ಜೀವದ ಹೆಂಗ್ ಗೊತ್ತು ಇನ್ನ ಬೆಟ್ಟಿಂಗ್ ಚಾಟೋ ಉಂಡ ತೂಮನ ಉಂಡ ಒಂದು ಒಂದು ಇಜ್ಜ ಒಲ್ಲ ಮೀಯನ ಸಾಬೂನ್ ಪಾಡುವತ್ತ ಅದಕ್ಕೆ ಜಾರ್ದು ಚೂರ್ ತಿತ್ತಬಹುದು ಈರ್ ಮೂಜಿಗೆ ಅಂತದ ಪ್ಲೇಟ್ ಇಟ್ಟು ಬೋಪ್ ನಡ್ದು ಈರ್ ಬೋಲಿ ಆಯ್ನ ಬೆಟ್ಟಿಂಗ್ ಚಟ ಉಂಡ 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 ಬರು ಒಲ್ಲ ಸಾಬೂನ್ ಪಾಡ್ನೆ ಜಾಸ್ತಿ ಅದು ಜಾರನ್ನು ನೆಲಟ್ಟು ಹೋತು ನಾನು ಊರ ಬಾಬುನ್ ಕೊರು ಐಕೆ ಪನ್ಪುನ್ ಬೆಟ್ಟು ಬಾಡ್ರೆ ಬಲ್ಲಿ ಕೊರು ಬರು ಅಣ್ಣ ಓಜ ಐಕೆ ಪನ್ಪುನ್ ಬೆಟ್ಟು ಬಾಡ್ರೆ ಬಲ್ಲಿ ಬಂದು ಡಬಲ್ ಗೊತ್ತಾವಡು ಏರ್ದಾ ನೀ ಮಂಡೆ ಚೊಡ್ಕೋದು ನೀನಿ ಬರ್ಚಿ ಬರ್ಚಿ ಬಂಡೆ ಕೇಳರಿ ನಿನ್ನಂತೂ ನೂದು ಪೊಂಡೆ ಎನ್ನ ಎಂಚಿಡು 1000 ರೂಪಾಯಿ ಪೊಂಡೆ ದೇಗೆ ನಿನ್ನ ಒಂಜತ್ತೊಂಜಿನ ಚಟ್ಟಿಡು ಅಂತ ಪಂದೆರಡು 1000 ರೂಪಾಯಿ ಬೆಟ್ಟ ನಮ್ಮ ಬರಿತಿಲ್ಲದ ನಾಯ್ಕೆರೇನು ಆರ್ ಎಲ್ಲೆ ವೈರಸ್ ತಂದು ತಾರೆಡ್ ಜಪ್ಪುನೇನು ಇಡೀ ಊರಿಡಿ ತೋಜದ ತಂಬ ಆನೇ ಪಂತ್ಯ ನಾನು ಒಂಜತ್ತೊಂದಿನ ಚಡ್ಡಿಡು ಅಂತಾವೆ ಉಂತಿಯತ್ತಂಬ ಕಾಸು ಕೊಡ್ದು ಚಡ್ಡಿಡು ಉಂತಿಯತ್ತ ಹೆಂಗ್ ಕೊಂಚ ನಾಲೆಜ್ ಪ್ರಕಾರ ಇನ್ನ ಕಾರ್ದ ಗಂಟದಲ್ಲಿ ಕೊಂಚ ಕಪ್ಪು ಮಚ್ಚ ಉಂಡ ಆಯ ಪೂರ ದೆತ್ತು ಸಲ್ಮಾನ್ ಖಾನ್ ಲೆಕ್ಕ ಉಂಚೆ ಬಂದು ಯಾನ್ ಪೂರ ದೆತ್ತು ಅಂತಾರೆ ಯಾನ್ ದನೆ ಸಣ್ಣಿಲಿಯೋನಾ ಅದ್ಮೇ ಬೆಟ್ಟಿಂಗ್ ಇಡಿ ಈತ್ ಮಾತ ಕಾಸು ಮಲ್ಪತ ಆ ಕಾಸು ಡಿ ಕೊಂಚೂರು ಪಾಪದಕ್ಲೆ ಹೆಲ್ಪ್ ಮಲ್ತ ಸಮಾಜ ಸೇವೆ ಮಲ್ಪರ ಅಪ್ಪಜ ಮರಲ್ಲಕ್ಕೆ ಬಾತೇರಿ ಎನ್ನ ಪ್ರಾಬ್ಲಮ್ ಎತ್ತು ಗೊತ್ತು ನೀರಿಗೆ ಎನ್ನ ಮಾಮು ಗಿಲ್ಲಡ ಕ್ಯಾನ್ಸರ್ ಆದ ಅರೇನು ವರ್ಕೌಟ್ ತಿಂಗಳಿಗೆ 25,000 ಇಂಜೆಕ್ಷನ್ ಕೊರಡಿ ಅವು ಗೊತ್ತು ನೀರಿಗೆ ಮರಲ್ಲಕ್ಕೆ ಬಾತೇರಿ ಎನ್ನ ಕಸಿನ್ ವರಿ ಬೈಕ್ ಹಿಡಿದು ಕೂರ್ದು ಕಾರ್ದ ಎಲ್ಲು ಕಟ್ಟಾದ ಅವನ್ ಜಾಯಿಂಟ್ ಮಾಡ್ಕೊಡೋ ಸ್ಕ್ರೂ 15,000 ಬೋಡಿ ಅವು ಗೊತ್ತು ನೀರಿಗೆ ಎನ್ನ ಫ್ರೆಂಡ್ ವರಿ ಮನೆ ಫುಟ್ಬಾಲ್ ಗೊಬ್ಬನ ಕೂರ್ದು ಮಂಡೆ ತಿರುಗಿದು ಪಿರಬಹುದು ನೀ ಅವನ್ ಎದುರು ಕನೋಟ 3,000 ಮೂಜಿ ಇಂಜೆಕ್ಷನ್ ಬೋಡಿ ಗೊತ್ತು ನೀರಿ ಮರಲ್ಲಕ್ಕೆ ಬಾತೇರಿ ಈಗಲ್ಲ ಟೆನ್ಷನ್ ಇದೆ ಇಲ್ಲ ಫೋಂಡೆ ಅವಿಲ್ಲದಾಗ ಪೂರ ರಣ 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 ಅಂದು ಕಾಸು ಕಾತು ಅತ್ತ ಅಗಲಿಗೆ 10 ವಯಸ್ಸ ಕೊರ್ಪುಜಿಗೆ ನಾನು ನಿಗಲೇ ಕೊರ್ಪೇನೆ ಪನ್ನಗಡಿ ಸಂಸಾರ ತೂಪಿ ನೋಡ ಗೋರಿ ಕಪೂರ್ನ ಫೋನ್ ಹಲೋ ಎಂಚ ಅಮ್ಮಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಡ್ತಂದುಲ್ಲ ಎಟ್ಟು ಅಮ್ಮಿನ ಏಳ್ ನಂಬರ ತುಂಬುದಕ್ಕೂ ಬಾರಿ ಎಟ್ಟೆ ಪ್ರಾಕ್ಟೀಸ್ ಮಾಡ್ತಕ್ಕ ಅಮ್ಮಿಗೆ ಫೋನ್ ಕೊರು ಅಮ್ಮಿ ದಾರಿದೆ ನೀನು ಪ್ರಾಕ್ಟೀಸ್ ಮಾಡ್ಬಾರ ಪ್ರಾಕ್ಟೀಸ್ ಮಾಡ್ತು ಈ ಫಸ್ಟ್ ಬೈಚಿನ ಈಯನ ಮಗಲ ಬರ್ಬೇರ್ 3 ಗಂಟೆ ಪ್ಲೇಟ್ ಡೀಲೈ ಅಂತ ಎಲ್ಲೇ ಬಾಲೆಗೆ ಆನಮನಿ ಬೊಬ್ಬೆ ಪಾಡು ಬರುತ್ತೆ ಮಂಡೆ ಸರಿಜೀರಿ ಬೊಬ್ಬೆ ಪಾಟಿಲ್ಲ ಕಮಲೋಡಿ ಏರ್ಲು ಬಲ್ಪು ಜಿಂಬೆ ಎಂಕ್ ಒಂಜೆ ಆಸೆ ಎನ್ನ ಮಗಲು ಡ್ಯಾನ್ಸ್ ಫಸ್ಟ್ ಬರೋಡೆ ಬಂದು
ನೇ ಇರಗಿನ ಮಗಳು ಫಸ್ಟ್ ಬರೋದು ಎಂಕಲೆ ಕ್ಲಾಸ್ ಉಂಡು ಆಂಡ ನಮ್ಮ ಕಾಲು ಅವಳು ಜಡ್ಜಸ್ ನಗಲ ಮಾತ್ರ ಜನಕ್ಕಲ್ನ ಓಟು ಬೋರ್ಡು ಇತ್ತೆ ಪಬ್ಲಿಕ್ ಸಪೋರ್ಟ್ ಬೋರ್ಡು ಈ ರೀತಿ ಇರ್ನ ಮಗಳು ಫಸ್ಟ್ ಬರೋದು ಅಂಡ ಜನಕ್ಕಳ ಎಂಚ ಓಟಿಗೆ ತೊಂಬಾರೆ ಏನೇ ಕೋಲದವ್ರು ಗಂಧಗೆ ತಂಡ್ರು ಪಿನ್ನ ಎನ್ನ ಸರ್ವಧರ್ಮದ ಮಾತ ಕಲಾಭಿಮಾನಿಲೆಗ್ ಸೊಲ್ಮೆಲು 15 ಓಟು ಪೂರ್ಣ ಅಮ್ಮಿ ಎನ್ನ ಮಗಳತ್ತು ನಿಕಲ ಬಾಲೆ ಪನ್ ಎನ್ನದು ನಿಕುಲಾಲೆನ್ ಗೆಂದಾದು ಕೊರಡು ಕುಡಂಜ 5 ಓಟು ಪೂರ್ಣ ಎನ್ನ ಅಮ್ಮಿ ಈ ಮಟ್ಟಕ್ಕೆ ಬರ್ರೆ ಕಾರಣ ಎನ್ನ ಪಪ್ಪ ಎನ್ನ ಅಮ್ಮ ಒಂದೆಡ್ಲ ಜಾಸ್ತಿ ಆದ್ಯಾನ ಈ ಸಂದೊಡ್ಡು ನೆನಪುನು ಉಲೈಡ್ ಮಂಚ ಹೊಡಿತಿನಾರೇನು ಮಂಚ ಹೊಡಿಯರಿಯ ಆಗಲ್ಲ ಅಜ್ಜಿಯರ್ ಜೇದಿನವಳು ಇಲ್ಲರ ಅತ್ತಮೆ ಮಂಚ ಹೊಡಿತಿನ ದೈವ ಇದಾದ ಹೇಳ್ತೀನಿ ನೀನು ನಿಕಲು ಮಾತಿರ್ಲ ಎನ್ನ ಅಮ್ಮಿಗೆ ಓಟ್ ಪಾರ್ದು ಈ ಸಲ ಗೆಂದಾದ ಕೊರಡು ಜೈ ತುಳುನಾಡು ಈ ತೊಂಜಿ ಎಡ್ಡೆ ಶುದ್ಧ ತುರುಟಿ ರಿಕ್ವೆಸ್ಟ್ ಮಲ್ತಾರಂದ ಜನಕ್ಕೂ ಪೂರ ಒಟ್ಟಾದ ಫುಲ್ ಓಟ್ ಮಾಡುವರು ಎಲ್ಲ ಏನೌನ್ಸ್ಮೆಂಟ್ ಆಪುನು ಈ ಸರ್ತಿದ ಡ್ಯಾನ್ಸ್ ಕಾಂಪಿಟೇಷನ್ ವಿನ್ನರ್ ನಮ್ಮ ಅಮ್ಮಿ ಅಲ್ತ ಬಕ್ಕ ಚಾನಲ್ ದಗಲಿ ಇರ್ನ ಎದುರು ಮೈಕ್ ಅದಿದ್ದು ಬಂದ್ಪೇರು ವಿನ್ನಯನೇನದ ಬಗ್ಗೆ ರಡ್ಡು ಬಾತೆರ ಬಾನೋಡು First of all, I thank all community, variety people. Ammi is not my daughter. Ammi is public daughter. I thank my mom, dad, and Ulaid Beddiditira God. You all support my Ammi. Jai Tulunadu. ವಿನ್ನೋಡ್ ತುಂಬ ಸರಿಗಟ್ಟು ತುಳು ಬಾತೇರೊಂದಿತ್ತರತಿ ವಿನ್ನಯ್ ಕೂಡ್ಲಿ ನನ್ನ ನಾಲಾಯ್ಗ ವಾತ ಹಾಕನತಿ ಅತಿನ ಹೋಟೆಲ್ದ ಮೆನು ಓದಿ ನೀರು ವೆರೈಟಿ ಪೀಪಲ್ ಬಂದ್ ಬರತಿ ಒಲ್ಲ ಅಮ್ಮಿನ ಅಮ್ಮೇರೆ ಗೊತ್ತಣ್ಣ ಮೂಕು ಮುಸಿನ ಅರ್ಥ ಮಾಡುವರು ಈರಿನ ಅನ್ಪಿನಿ ಅಮ್ಮಿ ಇಸ್ ನಾಟ್ ಮೈ ಡಾಟರ್ ಪಬ್ಲಿಕ್ ಡಾಟರ್ ಅತಿ ಮಂಚ ಹೊಡಿತಿನ ದೈವನು ಬೆಟ್ಟಿದ ಮಿತ್ತಿತ್ತಿನ ಗೋಡಿಂದ ಬಂದ್ ಬರತಿ ನಿಗಲ ದೈವೇನ ಆಸ್ಪತ್ರೆ ಅಡ್ಮಿಟ್ ಆತಂಡಿ ಬಿಸಿಲ್ಲ ತುಲೆ ಲೌಡ್ ಸ್ಪೀಕರ್ ದೀಪೆ ತುಲೆ ಜನಕ್ಕಲ್ಲ ಫೋನ್ ಹಲೋ ಹಲೋ ಓಲಮ್ಮೆ ಗೋಸ್ವಾಮಿ ಯಾ ಮುಲ್ಲ ಒಂದು ಇನ್ನು ಇಲ್ಲಾಡು ರಾತ್ರಿಗೆ ಏರ್ಲ ಅಜ್ಜಿಯರು ಬೋರ್ ಆಪುಂಡು ಒಂದ್ ಎಡ್ಡೆದ ಪಿಕ್ಚರ್ ತಿನ್ನ ಬಾಡು ಪರಬೆ ಸೈಯರೆ ಬೋತುನು ಮಾರೆ ಎಡ್ಡೆದ ಪಿಕ್ಚರ್ ಮಾಡೋಡಿಗೆ ಉಮ್ಮೇನೊಂಜಿ ಮುಪ್ಪ ಇಲ್ಲದ ಚಾನಲ್ ದಸರದ ನಮ್ಮೂರದ ಪರಬೀರ್ಪುರ ಅಲ್ಲಾದ ಹೋತೀರಿ ಉಮ್ಮೆ ರಾತ್ರಿ 12 ಗಂಟೆ ಇಡ್ಬೇಕು ಬರ್ಚಂದ ಪಿಕ್ಚರ್ ಬಾಡ್ನಿ ಮೊರಣ ನೀನ ರಾತ್ರಿ ತೂಪೆಂಬೆ ರಾತ್ರಿ ಮೀನು ಪಾಡ್ರ ಸೀಡಿ ತಿಕ್ಕಿಚಿಡ ಮೀನು ಅಲ್ಕೊಂಡು ಗೊತ್ತುಂಡಿ ಉಮ್ಮಿನ ಅಂಗಿ ಗುಂಟು ಪೂರ ಗೆಪ್ಪುನು ಮಂಡೆಗೆ ಒಂಜಿ ಟೋಪ್ ಅಂದಿದ್ದು ಇಂಚ ಕಾಲಿ ಬೆರಿ ತೋಜದ್ ನಾಲ್ಕು ಏನಂಬ ಕಾರ್ದಿರ್ತೆ ತೇಪುನಿ ಇನ್ನ ಲೈಟ್ ಕಂಬ ನಾಯಿ ಬಾಡ್ಗೆ ಆಯ್ಪು ನಂಬ ಉಮ್ಮೆ ಇಂಚನೆ ಬೊರ್ಚನ್ನ ಪಿಕ್ಚರ್ ಪೂರ ಬಾರ್ದು ಪೋಯ್ ತಿಂಗಳು ನಮ್ಮೂರುಡು ಎನ್ಪೋರ್ಸದ ಮೂಜಿ ಪರಬುಲ್ ಬೆದ್ದಿದ್ದೀರಿ ಹಲೋ ಇನ್ನನ್ಪ ಅಂದ ಟಿವಿ ಬರಂಗುಣ್ಣ 1 ಮಿನಿಟ್ ಅದು ಇಂಡಿಯಾ ಆಸ್ಟ್ರೇಲಿಯಾ ಮ್ಯಾಚ್ ಟಿವಿ ಬರೋದು ಎಂಕ್ 1 ಮಿನಿಟ್ ಎಂಕಿ ನಿನ್ನ ಬೆಟ್ಟು ಬಾಡ್ನ ಒಂಜಿ ಸ್ಟೈಲ್ ಎಂಕ್ ಕಲ್ಪೋಡು ತುಗ ಎಂಕೊರ ಕಲ್ಪಾದುಕ ಅದು ಎಂಕದಲ್ಲ ನಿಂಡ ಬೆಟ್ಟು ಬಾರ್ದು ನಿಂಡದಲ್ಲ ಕಾಸು ಮಾಡ್ಕೊಡೋದು ಆನ ನಿಕ್ಕ ಕಲ್ಪವರೆಗೋಸ್ಕರ ಬಂದ್ಪೆ ಒಂದು ಟೀಚರ್ ಅಂದ್ರೆ ಎಂಕೊಂಜಿ ಅನುಭವ ಬೋಡುತ್ತೆ ಬನ ಕಲ್ಪನ್ ಕೊಡಿ Gentlemen, let's play the final. ಯಾನಿದ್ದೆ ಬಂದ್ಬಿನಿ ನೆಕ್ಸ್ಟ್ ಬಾಲ್ 6 ಬೋಪುನು ಪೋಪು ಜಿಂದಿಯಾನ್ ಯಾ ಬೋಪುನು ಪೋಪು ಜಿಂದಿ ತುಕ 500 ತಾಗನು ಇದೆಯಾ ಬೊರ್ಚಿ ಮಾರೆಯ ಈರ್ ಮನ್ಪಾ ಕುಲ್ಲಿ ತುಕ It's a shake of the head from Simon Tarplin. Down the track. Good connection from Matthew Hayden, and that has gone for 6 runs. ಕುಡಾರ ಅದು ಎಂಕದಲ್ಲ ನಿಂಡ ಕಾಸು ಮಾಡ್ಕೊಡೋದು ಅಗತ್ಯ ಹೆಚ್ಚಿ ನಿಕ್ ಕಲ್ಪೋಡೊಂದು ಮಾತ್ರ ಯಾಂಗ್ ಕುಡಪಟ್ಟ ಓಪನ್ ರಿಸ್ಕ್ ಎತ್ತನ್ವ ಇದ ನೆಕ್ಸ್ಟ್ ಬಾಲ್ ನೋ ಬಾಲ್ ಪೋಪು ಜಿಂದಿಯಾನ್ ಯಾ ಬೋಪುನು ಪೋಪು ಜಿಂದಿಯಾನ್ என்ன வாட்ச் ஒரு பேச்ச ஆண்டான் பாடுத்துக்கோ ಇದೆಯಾ ಬೊರ್ಚಿ ಏಯ್ ಮಾರೆಯ ಮನೋಲಿ ಊರ ಆಯ ಬಣ್ಣ ಕರಿನ ಆಯನ ಕೋಡಿಮಠ ಸ್ವಾಮಿ ಪಾಡು ತುಕ ತುಕ Clear the crossbatted shot.
Well, that's a short delivery. I think it's a no ball. Surely, yes. No ball called to the ಅತತ್ಯ ಎಂಕದಲ್ಲಿ ನಿನ್ನ ಕಾಸು ಕೊರ್ಚಿ ಮಾರ ನಿಕ್ಕ ಕಲ್ಪ ಹೊಡಂದಾತಿ ಇತೆ ಓಪನ್ ರಿಸ್ಕ್ ಎತ್ತನು ಈ ರಾಯ್ ಕೂಡ್ಲೆ ವಾಷಿಂಗ್ ಪೌಡರ್ ನಿರ್ಮಾ ಅಂತ ವಾಷಿಂಗ್ ಪೌಡರ್ ನಿರ್ಮಾ ಅಡ್ವರ್ಟೈಸಿಗೆ ಬೆಟ್ಟಿಂಗ್ ಅಮ್ಮೆ ಮಗ ಪೋಯ ಈ ಸಾರಿ ಪೂಜಿದ ಕಟ್ಟೋಡು ಎನ್ನ ಪರ್ಸ್ ಪೋ ಪೋಯ ಮಗ ಈ ಸಾರಿ ನೀರು ಮಾಡ್ಬೇಕು ನೀರು 3 ಗಂಟೆದ ಪ್ಲೇಟ್ ಹೋಗ್ನ ನೀರು ಬೋಲ್. Is the finger going to go up? It's a shake of the head. Washing powder Nirma, washing powder Nirma, थोड़ा सा पाउडर और झाग ढेर सारा हीमा रेखा जया और सुषमा सबकी पसंद Nirma, washing powder Nirma. ಯಾನೆನ್ನ ಜೀವಮಾನಡಿ ಈತ್ ಬುಲೇದು ವಾಷಿಂಗ್ ಪೌಡರ್ ನಿರ್ಮಾದ ಪೊಡಿಂಜೋ ಎಂತು ಇನ್ ಈತೆಸ್ತಂತೆ ಉಂದೊಲ್ಲ ಬಾಜಂದೆಕ್ಕುನ ಪೌಡರ್ ಅಂದ್ ನೀಕ್ಯಾನ್ ಬೊಡ್ಸಿ ಬೊಡ್ಸಿ ಬಂದೆ ಕೇಂಡನ ನೀರು ಮಾಡ್ಬೇಕಿಲ್ಲ ಅತ್ 6 ಪೋಂಡು ನೋಬಲ್ ಪೋಂಡು ಸೈಯಡ್ ಕಡೆ ಕುಂಜಾನ ಇವಂಜಿ ನಿರ್ಮದ ಅಡ್ವರ್ಟೈಸ್ಲ ಆಯ್ಪನ್ಲಕ ಬತ್ತನತಿ ಆಂಡ ఆయన ಜಡ್ಜ್ಮೆಂಟ್ ಅಂದು ಮಾತ್ರ ಐನೇನ ಕರ್ಮದ ಜಡ್ಜ್ಮೆಂಟ್ ಹಾ? ಈ ತೂತಿನ ಈ ತಿಂತ ಲೈವ್ ಮ್ಯಾಚ್ ಬೊಕ? ಅವು ಕೋಡೆ ಆತಿನ ಮ್ಯಾಚ್ ದ ಹೈಲೈಟ್ಸ್ ಅತ್ತ ಯಾಪಲ ಮ್ಯಾಚ್ ತೂವನ ಖಾಲಿ ನಡುಟೆ ತೂಪಿನತ್ತಮೆ ಒಂಚೂರು ಸೈಡ್ ಇಡ್ಲ ತೂಡು ಅವು ಹೈಲೈಟ್ಸ್ ಆ ರಿಪೀಟ್ ಟೆಲಿಕಾಸ್ಟ್ ಲೈವ್ ಅಂದ್ ಮಾರ್ಲೆಲ್ಲ ಅಲ್ಲ ಅಲ್ಲ ಕೋರಿ ಕಪುರ್ನ ಫೋನ್ ಆಯ್ వచ్చి ಹಲೋ ದಾದಾ ಅಂದ ಈನೇ ಮಂಡೆ ಹಚ್ಚೋಡು ಕೂತಂದಾರ ಈನೇ ಮಂಡೆ ಅಂತ ಬರ್ತೀನಿ ನೀನೆ ಅಮ್ಮಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ಪುನಗ ಬೂರಿಯೋಲ್ಗೆ ಅಲ್ಲೇನ ಆಸ್ಪತ್ರೆಯಲ್ಲೇ ತಂದ್ಕೊಂಡಿದ್ದೆ ಆಯ್ತು ಇದು ಮಂಡೆ ಚಾಲ್ಪನಿ ಇದೆಲ್ಲ ಆಸ್ಪತ್ರೆಯಲ್ಲಿ ತೋದು ಬೀರಲ್ಲೇ ತಾರ್ಬಿದ್ದೀರಾ ಅಯ್ಯೋ ಬುಲ್ಬುನಿ ಏನಾಯ್ತು ಅತ್ತ ಎನ್ನ ಅಮ್ಮಿ ಡ್ಯಾನ್ಸ್ ಇಡು ಫಸ್ಟ್ ಬರುವಲತ್ತ ಈರೊಂಜಿ ಎಂಚಿನ ಅಪ್ಪೆ ಅತ್ ಈರ್ನ ಮಗಲೊಂಜಿ ಆಸೆಡ್ ಡ್ಯಾನ್ಸ್ ಕಲ್ತನು ಆಲೊಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ ಹೋತಲು ಬಂದಾಗ ಈರ ಆನಮನಿ ಎಲ್ಲ ಬಾಲೆ ಪ್ರೆಷರ್ ಬಾಡವರತಿ ಈ ಮಿನಿ ವಿನ್ನ ಅಂದೆ ಬತ್ತ ಜಡೆ ಎನ್ನ ಮಗಲೆತ್ತು ಇಲ್ಲಗೆ ಬರುಡ್ಚಿಂದು ಅಂಚೆ ಇನಿ ಪುಟ್ಟಿನ ಬಾಲ್ಯ ಇನಿಯಲ್ಲ ಕೊಂಬ ಬಲ್ಪೊಡು ಬಂಡಾಪುಂಡಿ ಐಕ್ಯ ಆಯ್ನ ಟೈಮ್ ಕೊರಡಿ ಇರ್ಲಕ್ಕನೆ ಆನಿ ನಮ್ಮ ಮಾಸ್ಟರ್ ಬ್ಲಾಸ್ಟರ್ ತೆಂಡೂಲ್ಕರ್ನ ಅಮ್ಮಿರ್ ಸುರೂತ 11 ಮ್ಯಾಚ್ ಇಡ್ ಸಿಂಗಲ್ ಡಿಜಿಟ್ ಇಡ್ ಔಟ್ ಅವನಾಗ ಈ ಎನ್ನ ಮಗೇನೆ ಅತ್ತಿ ಇಲ್ಲ ಬರೋಡು ಬಂದ್ಪುಂಡ ಇನ್ನು ಈತ್ ಮಲ್ಲ ಜನ ಅವರೆತ್ತಿ ನಮ್ಮ ಹಿಂದಿ ಫಿಲ್ಮ್ ಆಕ್ಟರ್ ಅಮಿತಾಬ್ ಬಚ್ಚನ್ ಅಮ್ಮೇರ್ ಸುರುತ ಆಜಿ ಪಿಕ್ಚರ್ ಸಾಲು ಸಾಲಾದ ಸೋಪನಗ ಈ ಅಂಕಲ ಮಗೇನೆ ಹತ್ತು ಬಂದ್ಪುಂಡ ಇನಿ ಆತ್ ಮಲ್ಲ ಜನ ಅವರೆತ್ತಿಂಡಿ ಈ ಒಂಜಿ ಯಾಪಲ ನೆನಪುದೀವ್ರಿ ಜೋಕುಲೆನ್ ಗೆಂದರೆಗೆ ಮಾತ್ರ ಅತ್ ಲೈಫ್ ಹೊರವರ ಸೋಪರ್ಲ ಕಲ್ಪೋ ಸೋಪನಗ ತಿಕ್ಕು ನಂಚಿತ್ತಿನ ಪಾಠ ಆಗಲ್ಲ ಜೀವನಡು ದುಂಬರ್ಪಿನ ಮಲ್ಲ ಗೆಲುವು ಗೊಂಜಿ ಪೂರ ಕಾಪುನ ಬಂದು ನೀನು ಇರು ಯಾಪಲ ನೆನಪುದೀವಿ